ಹಾಯ್ ಗೈಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಒಂದು ಮುರಣಿ ಮದ್ರೆಂಗಿಗೆ ಪೋದಿತ್ತೆ ಆಯ್ತಾ ನೆಕ್ಸ್ಟ್ ಡೇ ಅತ್ತ ಮದಿ ಮೇಯ್ತೀನಿ ಆಯ್ತಾ ನೆಕ್ಸ್ಟ್ ಡೇ ಮದಿ ಮೇಯ್ತೀನಿ ಅಂಚ ಯಾನ್ ಪೋತಿಜಿ ಅಮ್ಮ ಪೋಪೆ ಬಂದಿತ್ತೇರು ಅಂಚ ಅಮ್ಮಗ್ ಬೊಕ ಕೈತಲಿಲ್ಲ ದಾಂಟಿನಕ್ಲಿ ಮತ್ತು ಸಾರಿಗೆ ಪಿನ್ ಪಾಡ್ರಕನ ತಿತ್ತೇರು ಅಂಚ ಯಾನ್ ಇಟ್ಟು ಅಕ್ಲ ಸಾರಿಗೆ ಮತ್ತು ಪಿನ್ ಪಾರ್ದಿ ಒಂದಿತ್ತೆ ನೆಕ್ಸ್ಟ್ ಡೇ ಅಕ್ಲೆಗ್ ವೇರ್ ಮನ್ಪೆರೆ ಈಸಿ ಆಪುಣತ್ ಅಕ್ಲೆ ಪಲಂಚನೆ ಓಡೆಲ್ಲ ಪೋಯರೆತ್ತು ನೆಂಡ ಕೊರ್ಪೇರು ಯಾನ್ ಸಾರಿಗೆ ಮತ್ತು ಪಿನ್ ಪಾರ್ದಿ ದಿಪ್ಪ ಅಕ್ಲೆಗ್ ಈಸಿ ಆಪುಣಪ್ಪಗ ಸಾರಿ ವೇರ್ ಮನ್ಪೆರೆ ಅಂಚ ಫಸ್ಟ್ ಸಾರಿಗೂ ಪಿನ್ ಪಾಡ್ನಾಗ ಹೆಂಗೆ ನೆನಪಾಯ್ಜಿ ವೀಡಿಯೋ ಮನ್ಪೆರೆ ಒಂದು ಅಮ್ಮನ ಸಾರಿಗೂ ಪಿನ್ ಪಾಡ್ನಾಗ ವೀಡಿಯೋ ಮಂತೆ ನಾನು. ಇಂದು ಮೆಗ್ದಿ ಮುರಣಿ ಬೇಲೆದ್ ಬಂದಾಗ ವೆಜಿಟೇಬಲ್ಸ್ ಕನ ತಿತ್ತಲ್ಲ ಇತ್ತೆಂಕ್ಲೆಗ್ ವೆಜ್ ಆತ ತಿಂಡ್ರೆ ಅಂಚಾಯ್ಟ್ ಎಂಕ್ ಒಂದು ಇಷ್ಟ ತಿಂಡ್ರೆ ರಾ ಕ್ಯಾಬೇಜ್ ಬೊಕ್ಕ ಇದು ಕುಕುಂಬರ್ ಕ್ಯಾರೆಟ್ ಇಂದೇನು ಮತ್ತು ಕಟ್ ಮಂತಿದ್ದು ತಿನ್ನೊಂದುಲ್ಲೆ ಎಂಕ್ ಇಷ್ಟ ಮಸ್ತ್ ವೆಜ್ ಉಂಡು ಮತ್ತು ತಿಂಡ್ರೆ ಕ್ಯಾರೆಟ್ ಬೊಕ್ಕ ಅವು ಕುಕುಂಬರ್ ಪೂರ ಮಸ್ತ್ ಇಷ್ಟ ಅಂಚದು ಐನ್ ತಿನ್ನೋಂದು ಬಿಗ್ ಬಾಸ್ ತೂವೊಂದಿತ್ತೆ. ಐಕ್ ಬೊಕಲ ಉಪ್ಪು ಮುಂಚೆ ದೋಡಿ ಮತ್ತು ಪಾರ್ದು ತಿನ್ನೋಡು ಕುಕುಂಬರ್ ಎಡ್ಡೆ ಆಪುಂಡು ಎಂಕ್ ಐಸ್ ಇಪ್ಪೋಡು ಅವು ಮಸ್ತ್ ಅಪಗ ಖುಷಿ ಆಪುಂಡು ತಿನ್ಯರೆ ಒಂದು ಪಂಡ ಫ್ರಿಡ್ಜ್ ಡ್ ಇಪ್ಪೋಡು ಅಪಗ ಖುಷಿ ಆಪುಂಡು ತಿಂದ್ರೆ. ಹಾಯ್ ಗಾಯ್ಸ್ ಗುಡ್ ಮಾರ್ನಿಂಗ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನಿ ನಾನು ಏಪಾರ್ದಲ್ಲಕ ನೀನು ಬೇಲೆಗೆ ಬಿದ್ದಾರ್ದೆ ಇತ್ತೆ ಇನಿ ಸ್ಯಾಟರ್ಡೆ ಏನಿರ್ದಾದ್ರೆ ಇನಿ 4th ಸ್ಯಾಟರ್ಡೆ ಆತ ಅಂಚೆ ಚೂರು ಬೇಗ ಬರ್ಪೇನಿ ಬೊಕ್ಕ ಎಲ್ಲೆ ಸಂಡೇ ಎಲ್ಲಂಜಿ ಮಂಡೇ ಕ್ರಿಸ್ಮಸ್ ಸೊ ಕ್ರಿಸ್ಮಸ್ಗೆ ಲೈಕ್ ಹಾಲಿಡೇ ಆ್ಯನಿಲ್ಲ ರಜೆ ಬ್ಯಾಕ್ ಟು ಬ್ಯಾಕ್ 2 days ರಜೆ ಉಂಟು ನಾನು ತೂಕ 2 days ಏತ ಆಪುಂಡು ಆತು ಎನ್ನ ಕೈರ್ದು ವ್ಲಾಗ್ ಮನ್ಪೆರಾಂಡ ಮನ್ಪೆ ಮಸ್ತ್ ವೀಡಿಯೋಸ್ ಕ್ಲಿಪ್ಪಿಂಗ್ಸ್ ಪೂರ ದೀಪೆ 2 days ಹಾಲಿಡೇ ಉಂಡತ ಅಂಚ ಬೊಕ್ಕ ಚಾ ಪರ್ದಾತಿಜ್ಜಿ ನನಲ ಪರ್ದಾವೋಡು ಪರಿಯರನ್ ಪೋದಿತ್ತೆ ಅಪಗ ಆದಿದ್ದಾಂಡು ಅಂಚ ಚೂರು ವೆಯ್ಟ್ ಮಂತೊಂದುಲ್ಲೆ ಚಾ ಬೊಕ್ಕ ಚಾ ಪರ್ದು ಅದು ಬೊಕ್ಕ ಪೋಪುನಿ ಬೇಲೆಗ್ ಅಂಚ ವ್ಲಾಗ್ ಮನ್ಪಂದೆ ಸುಮಾರು ದಿನಾಂಡ್ ಅವು ಲಾಸ್ಟ್ ಯಾನ್ ಮೆಹಂದಿದ ವ್ಲಾಗ್ ಪಾಡ್ನೆ ಅವು ಮುರಾಣಿ ಒಂಜಿ ವಾರ ಮುಟ್ಟ ಅವನ್ ಬತ್ತುಂಡು ಅಂಚ ಇನಿ ವ್ಲಾಗ್ ಸ್ಟಾರ್ಟ್ ಮಂತದೇನು ಬೊಕ್ಕ ದಾದ ಪಂಡ ಕೆಲವುದ ವೀಡಿಯೋಸ್ ಏನು ಆನಿ ಶೂಟ್ ಮಂತದ ಆನಿ ಎಡಿಟ್ ಮಂತ್ ಪಾಡುವೆ ಪಂಡ ಇಂಕ ಎಡಿಟ್ ಮನ್ಪೆರ ಮಸ್ತ್ ಟೈಮ್ ಬೋಡೊಂದು ಇಜ್ಜಿ ಕೆಲವುದ ವೀಡಿಯೋಸಿಗೆ ಮಾತ್ರ ಬೋರ್ಡ್ ಆಪುಂಡು ಟೈಮ್ ಅಂಚ ಏನು ಕೆಲವುದ ವೀಡಿಯೋಸ್ ಮಾತ್ರ ಲೇಟ್ ಆಪುಂಡು ಪಾಡ್ನಾಗ ಬೊಕ್ಕದಾದ ಪಂಡ ಸಬ್ಸ್ಕ್ರೈಬರ್ ನಕಲ್ ಮಸ್ತ್ ಜನ ಇಂಕ ರಿಪ್ಲೈ ಮಂತೊಂದುಲ್ಲರು ಯಾನ್ ಪೂರೇರ್ನ ರಿಪ್ಲೈಗ್ಲ ಯಾನ್ ಹಾರ್ಟ್ ಬೊಕ್ಕ ಲೈಕ್ ಕೊರೊಂದೆ ಉಲ್ಲೆ ಒರಿಯನ ಮೆಸೇಜ್ಗ್ಲ ಮಿಸ್ ಮಂತೀಜಿ ಬೊಕ್ಕ ಮಾತ ಮೆಸೇಜ್ಗೆ ರಿಪ್ಲೈ ಮನ್ಪರೆ ಇಂಕ್ ಸತ್ಯ ಟೈಮ್ ತಿಕ್ಕೊಂದಿಜ್ಜಿ ಗೈಸ್ ಯಾನ್ ಬೇಲೆರ್ದು ಬತ್ತದು ವೀಡಿಯೋಸ್ ಮತ್ತು ಎಡಿಟ್ ಮನ್ಪೊಡತ ಇಂಕ ಸತ್ಯ ಟೈಮ್ ತಿಕ್ಕುಜಿ ಅವಳ ಅಮ್ಮ ಬೇಲೆಗೆ ಬೋದಿತ್ತನ ಬತ್ತದು ಇಲ್ಲದ ಬೇಲೆ ಮತ್ತು ಅವಳು ಅಂಚ ಟೈಮ್ ತಿಕ್ಕುಜಿ ಇಂಕ್ ಪೂರೇರ್ನ ಮೆಸೇಜ್ಗ್ಲ ಹಾರ್ಟ್ಲ ಲೈಕ್ಲ ಯಾನ್ ಮಸ್ತ್ ಏಪಲ ಕೊರ್ಪೆ ಬೊಕ್ಕ ಮಾತೆರ್ನ ಮೆಸೇಜ್ಲ ಏನು ಓದುವೆಲ್ಲ ಕೆಲವೇರು ಪನೊಂದುಲ್ಲೇರು ಇರ್ನ ವಾಯ್ಸ್ ಎಡ್ಡೆ ಉಂಡು ಆ್ಯಂಕ್ರಿಂಗ್ ಮನ್ಪುವಾರ ಇರು ಪ್ರೋಗ್ರಾಮ್ಗೆ ಪೂರ ಅಂದು ಎಂಕ್ ಸತ್ಯ ಮೆಸೇಜ್ ತುದು ಎಂಕ್ ತೆಲಿಕೆಲ್ಲ ಬತ್ತು ಎಂಕ್ ಖುಷಿಲ ಅಂಡು ಎನ್ನ ವಾಯ್ಸಲ್ಲಿ ನೇರಲ್ಲ ಶೋಕುಂಡು ಪನ್ಪೇರ ಅಂದು ಯಾನು ಆ್ಯಂಕ್ರಿಂಗ್ ಮತ್ತು ದಾಲ ಪೋಪುಜಿ ಎನ್ನ ವಾಯ್ಸ್ ಇಂಚನೆ ಎಂಕೆ ಗೊತ್ತಿಜಂಡು ಇತ್ನೆಟ್ ಎನ್ನ ವಾಯ್ಸ್ ಶೋಕುಂಡು ಆ ರಿಪ್ಲೈ ತುದು ಎಂಕ್ ಗೊತ್ತಾಯಿತು ಎನ್ನ ವಾಯ್ಸ್ ಎಡ್ಡೆ ಉಂಡು ಅಂಚಂಡ ಚೂರಾಡಲ್ಲ ಅಂದು ಅಂಚ ಮಸ್ತ್ ಖುಷಿ ಅಂಟ ಥ್ಯಾಂಕ್ ಯು ಸೋ ಮಚ್ ಬೊಕ್ಕ ದಾದ ಪಂಡ ದಾದ ಪನ್ಪುನಿ ದಾಲ ವಿಷಯಜನು ದಾದ ಪನ್ಪುನಿ ಅಂತ ಡೈಲಿ ಬೊಕ್ಕ ಏರ್ ಹಾಕೇಂಡಿ ಮುರಣ್ಯಾನ ಒಂದು ಲಾಸ್ಟ್ ಒಂಜಿ ವ್ಲಾಗ್ ಪಾರ್ದಿತ್ತೇನು ಐಟ್ ತರಕಾರಿ ಇದು ನೀರುಳ್ಳಿ ಕಟ್ ಮನ್ಪುನಾಗ ಏನು ಅವು ಸೆಲ್ಫ್ ಕ್ಯಾಮ್ರಾ ದೀಪನಿ ಅತ್ತ ಇಂಚ ಬ್ಯಾಕ್ ಕ್ಯಾಮ್ರಾ ದೀಪನಿ ಅತ್ತು ಅವು ಸೆಲ್ಫ್ ಕ್ಯಾಮ್ರಾ ದೀನಾಗ ಏನು ಎಡಕೈಟ್ ಕಟ್ ಮಂತಿಲ್ಲಕ ತೋಜುನತ್ತ ಆಯ್ಕೆ ಏರಾಕೇಂದಿತ್ತಿರಿ ಎಡಕೈಟ್ ಕಟ್ ಮನ್ಪುನಿ ಅತ್ತು ಕ್ಯಾಮ್ರಾ ಉಲ್ಟ ದೀತಾರ ಅಂದು ಏನು ಸೆಲ್ಫ್ ಕ್ಯಾಮ್ರಾ ಇಂಚ ವೀಡಿಯೋ ಮನ್ಪುನಿ ಅಂಚವು ಬಲಕೈಟ್ ಕಟ್ ಮಂತಿನ ಎಡಕೈಟ್ ಕಟ್ ಮಂತಿಲ್ಲಕ ತೋಜುನಿ ನಿಕ್ಲೆಗ್ ಇತ್ತೆ ಗಂಟೆ ಎನ್ಮರಾಂಡ್ ನನಲ್ಲ ಟೈಮ್ ಉಂಡು ಯಾನು ಒರಂಬ ಕಾಲ ನಂಗೆ ಪೋಪುನಿ ನೀ ಚೂರು ಬೇಗನೆ ಬಿದಾಡಿಯನ ಅಂದು ಲಕ್ಕದು ಅಂಚ ಬೊಕ್ಕ ಯಾನು ಅಮ್ಮಡ ಪಾತೆರೊಂದಿಜ್ಜಿ ಅಮ್ಮಲ ಎಲ್ಲ ಕೋಪ ಆತನು
ಕೋಡೆ ಚೂರು ಅಮ್ಮಗಳ ಎಂಕಲ ಚೂರು ಗಲಾಟೆ ಆಯ್ತು ನಂಚ ಕೋಪ ಅಮ್ಮಲ ಎಂಡ ಪಾತಿರೊಂದಿಜ್ಜೇರಿ ಅಲ್ಲ ಅಮ್ಮಡ ಪಾತಿರೊಂದಿಜ್ಜಿ ಅವು ನೆಕ್ ದುಂಬುಲ ಸುಮಾರು ಸಲ ಅಂಡು ಅಂಚ ಕೋಪ ಆಪುನಿ ಟಾಮ್ ಆ್ಯಂಡ್ ಜೆರಿ ಇಪ್ಪುನತ ಅಂಚನಿ ಕೋಪ ಆಪುನಿ ಬೊಕ್ಕ ಪಾತಿರುವೆರು ಯಾಲ್ಲ ಪಾತಿರುವೆ ಬೊಕ್ಕ ಒಂಜಿ ಲಡಾಯಿ ಮಂತಿನ ನೆಕ್ಸ್ಟ್ ಡೇ ಒಂಜಿ ಪಾತೆರ್ರೆ ಇಜ್ಜಿ ಗುಮ್ಮಲ ಇಪ್ಪುನಿ ಅಂಚ ಕೋಪದಾಯ ಪಂಡ ಮಲ್ಲ ಸೀರಿಯಸ್ ವಿಷಯ ತೇಲಿ ಇಲ್ಲದನೆ ಬೇಲೆದ ಮತ ವಿಷಯ ಪಂಡ ತಾಯಿಟ್ ಯಾವುದಾನೆ ಮಂತಿಜ ಒಂದು ದಯ ಮಂತೀನಿ ಅಂಚ ದಯ ಮಂತೀನಿ ಇಂಚ ದಯ ಮಂತೀನಿ ಪನ್ನಾಗ ಯಾಂಕಲ ಕೋಪ ಬರ್ಪುಣಿ ನಾನು ಬತ್ತದ ಈತ್ ಮನ್ಪುಣ್ಯ ಮಲ್ಲ ಅಂತಂದು ಐಕೆ ಅಲ್ಲ ಚೂರು ಲಡಾಯಿ ಮನ್ಪೆ ಆರ್ಲ ಲಡಾಯಿ ಮನ್ಪೆ ರಾತ್ರಿ ಅವು ಮಾತೇರ್ನ ಅಪ್ಪ ಅಮ್ಮಡ ಗಲಾಟೆ ಮನ್ಪಂದಕ್ಲಿ ಇರಲಿರ ಅಮ್ಮಡ ಲಡಾಯಿ ಮತ್ತೊಂದೇ ಇಪ್ಪುನಿ ಅವಳ ಪುಂಜೋಕ್ಲಂತ ಜಾಸ್ತಿ ಏನಂದು ಮಾತ ಪುಂಜೋಕ್ಲ ಲಂಚಾನೆ ಅಮ್ಮಡ ಲಡಾಯಿ ಮತ್ತು ಓದಿಪ್ಪುನಿ ಅಣ್ಣ ಅಮ್ಮ ಏ ಪಾಂಡಲ ಇಲ್ಲಡೆ ಬಂದಾಗ ಬೇಲೆರ್ದು ಬಂದಾಗ ಅಮ್ಮ ಇಜ್ಜಿನ ಓಲಿರು ನಾಪುಣಿ ಆನಂಚನಿ ಅಮ್ಮ ಬೇಲೆರ್ದು ಬಂದಾಗ ಒಂಜು ವೇಳೆ ಇಲ್ಲಲ್ಲಿ ಇಜ್ಜಿಂಡ ಅಮ್ಮಗೆ ಬೇಲೆ ಪೋದಿತ್ತೇರ್ನ ಗೊತ್ತಾಪುನದ ಬೇಲೆ ಇಜ್ಜಂತೆ ಅಮ್ಮ ಯಾನ್ ಬಂದಾಗ ಇಜ್ಜಿಂಡ ಒಂದು 5 ನಿಮಿಷ ಕಾಪ ಬೊಕ್ಕ ಫೋನ್ ಮನ್ಪೆ ಅಮ್ಮ ಗೋಲಾರಂದು ಅಂಚ ಓಲಾಂಡ್ಲ ಇಂಚ ಶಾಪ್ಗೆ ಮಿನಿ ಪೋದಿಪ್ಪೇರು ಅಂಗಡಿಗೆ ಮತ್ತ ಅಂಚ ಆಡಲ್ಲ ಒಂಜಿ ಯಾಪುನಿ ಓಡಿಪೋಯಿರು ಅಂಚ ಫೋನ್ ಮನ್ಪೆ ನಿಖಿಲ ಮತ್ತು ಇಂಚನೆ ನಾನು ಕಮೆಂಟ್ ಮನ್ಪ್ಲೆ ಇಂಕಲ 3 ಜನ ಬೆಸ್ಟ್ ಫ್ರೆಂಡ್ಸ್ ಇಲ್ಲ ಇಂಕಲ 3 ಜನ ತಯಾನು ಒಂಜಿ ಶಾರ್ಟ್ಸ್ ಪಾರ್ದೆ 3 ಬೆಸ್ಟ್ ಫ್ರೆಂಡ್ಸ್ ಇಂಚನ ಪಾರ್ದೆ ನಾನು ಐಟ್ ಉಲ್ಲತ ಇಂಕಲ್ 3 ಜನ ಬೆಸ್ಟ್ ಫ್ರೆಂಡ್ಸ್ ಅಂಚ ಐಟ್ ಒರ್ತಿ ಇತ್ತ ಬ್ಯಾಂಗ್ಳೂರು ಡಿಪ್ಪುನಿ ಜಾಬ್ ಅಂಚ ಪಿರೊರ್ತಿ ಒಂದು ಕುಡ್ಲದಾಲ್ ಬೊಕ ಯಾನ ಮೂಲಿಪ್ಪುನಿ ಆತ ಅಂಚ ಎಂಕಲಲ್ಲೇ ಕುಡ್ಲದ ಪಿಪ್ಪುನಲ್ಲೆಗ್ಲ ಮಲ್ಲೀಜ ಎಂಕ್ಲೆಗ್ ಮೀಟ್ ಆವಲಿ ಬೊಕಾಲ್ ಬ್ಯಾಂಗ್ಳೂರು ಡುಲ್ಲತ ಅಲ್ಲಿಗೆ ಟೈರ್ ಆಪುಜತ ಬರ್ರೆ ಆಪುಜತ ಅಂಚ ಅಲ್ಲಿ ಇತ್ತ ಹಾಲಿಡೇ ಆಯ್ತಾ ಕ್ರಿಸ್ಮಸ್ ಉಂಡತ ಅಂಚ ಬರೋಂದುಲ್ಲಾಲು ಮೀಟ್ ಹಾಕನ ಕೆಂಡಲ್ಲ ಅಂಡ ಎಂಕ್ ಮೀಟ್ ಟೈರ್ ಆವೊಂದಿಜ್ಜಿ ಅಂಚ ತೂವೋಡು ದಾದ ಹಾಕ್ಮುಂಡೊಂದು ಎಂಕ್ ಬೇತ ಪಾಯರ್ ಉಂಡು ಆಂಡ ಬೊಕ್ಕ ಗೊತ್ತುಜಿ ತೂವೋಡು ದೈತ ಹಾಕ್ಮುಂಡೊಂದು ಮೀ ಟೈರ್ ಆಂಡ ವ್ಲಾಗ್ ಮನ್ಪೆರ್ಲ ಎಡ್ಡೆ ಇತ್ತುಂಡು ಅಕ್ಲು ವೀಡಿಯೋಗೆ ಬರ್ಪೇರು ಇಜ್ಜರ ಅಂದ್ಲ ಎಂಕ್ ಗೊತ್ತುಜ್ಜಿ ತೂವೋಡಾತ್ರೆ ತುಕ ಮೀಟ್ ಆಯಂಡ ವ್ಲಾಗ್ ಮನ್ಪೇನು ಇಜ್ಜಿ ನೆಜ್ಜಿ ನೆಕ್ಸ್ಟ್ ಟೈಮ್ ಏ ಪಾಂಡ್ಲ ಮೀಟ್ ಆವಡಾತ್ರಿ ಅಪ್ಪ ಗೊರ ಮೀಟ್ ಆದಿತ್ತ ಎಂಕಲ್ ಕಾಲೇಜ್ ಮುಗಿದು 3 ಇಯರ್ಸ್ ಆದ ಬೊಕ್ಕ ಎಂಕಲ್ ಮೀಟ್ ಆಯ್ನಿ ಅಪ್ಪ ಖುಷಿ ಆದಿತ್ತು ನೋಡ್ರ ತೂನಾಗ ಮಸ್ತ್ ಜಾಲಿ ಮಂತಿತ್ತ ಬೊಲ್ಪುಗು ಪೋಯಿನಕಲ್ ಬಯ್ಯ ಕತ್ತಲ ಒಂದು ಬೈದಿನಿ ಇಲ್ಲಡೆ ಬಂದಾಗ ಅಂಚ ಫುಲ್ ಜಾಲಿ ಮಂತಿದ್ದೀನಿ ಪಂಡ ಅಲ್ಲಿಗೆ ಒರ್ತಿಗೆ ಬರ್ರೆ ಆಪುಜತ ಅಲ್ಲಿ ಬ್ಯಾಂಗ್ಳೂರ್ ದಿಪ್ಪುನಿ ಅಂಚ ಅದು ಏ ಪಾಂಡ್ಲ ಓರೋರ ಮೀಟನ ಖುಷಿ ಆಪು ಬೊಕ್ಕ ಏಪಲಿಂಚ ಮೀಟಾಗ ಓಂದಿಪ್ಪುನೇರ್ದೆ ಪಾಂಡ್ಲ ಓರೋರ ಅಪ್ರೂಪಾಗ 1 ವರ್ಷಗವ್ರ 2 ವರ್ಷಗವ್ರ ಅಂಚ ಮೀಟ್ ಆಂಡ ಐಟ್ ಮಸ್ತ್ ಖುಷಿ ತಿಕ್ಕೊಂಡು ಅಂಚ ತೂಕ ದಾದ ಅಪ್ಪನು ಹಾಯ್ ಎಂಕ್ಲೆಗೆ ಚಾಗ್ ಬಾರೆದೆರೆತ ಗಟ್ಟಿ ಮಂತದೇರ ಅಮ್ಮ ತೂವೊಲಿ ಎನ್ನ ಬ್ಯಾಗ್ ರೆಡಿ ಆಂಡ್ ನೆಟ್ ವಾಟರ್ ಬಾಟ್ಲ್ ಬೊಕ್ಕ ಟಿಫಿನ್ ಬೊಕ್ಕ ಪೂರ ಪರ್ಸ್ ಮತ್ತು ದೀದಾಂಡ್ ನೆಟ್ ಒಂದು ಎನ್ನ ಮೆಗ್ದಿನ ಬ್ಯಾಗ್ ಒಂದು ಮೂರನೇ ಆನ್ಲೈನ್ ಆರ್ಡ್ರ್ ಮಂತಿನ ತೋಲಿ ಒಂದು ಏನ್ ಶಾಪ್ ಹಿಡ್ದು ತಂದಿನ ಒಂದು ಮಸ್ತ್ ವರ್ಷ ಅಂಡು ಹೆಂಗೆ ಚೇಂಜ್ ಮನ್ಪೊಡು ಬೇತ ಬ್ಯಾಗ್ ದತ್ತು ನೋಡು ಆಯ್ನಾತ್ ಬೇಗ ನೆತ್ತ ಜಿಪ್ಪುಲ ಪೋಂದು ಬೈದ ಬೊಕ್ಕದಾದ ಪಂಡ ಮುರಣಿ ಮೆಹಂದಿ ಆಂಡದು ಆ ಮೆಹಂದಿದ ನೆಕ್ಸ್ಟ್ ಡೇ ಮ್ಯಾರೇಜ್ಗೆ ಎಂಕ್ ಪೋಯರ ಆಯ್ಚಿ ಪಂಡ ಎಂಕ್ ವರ್ಕ್ ಇತ್ತನತ ಆಫೀಸ್ಗೆ ಪೋಯರ ಇತ್ತನ ಅಂಚ ಅಮ್ಮ ಪೋದಿತ್ತೇರು ಬೊಕ್ಕ ಕೈತಲಿಲ್ಲ ದಾಂಟಿನಾಕಿ ಪೋದಿತ್ತೇರು ಅಂಚ ಮುಲ್ಪ ದಾದಾಂಡ ಫಂಕ್ಷನ್ ಇಪ್ಪುನಾಗ ಆಯ್ತ ದುಂಬುದ ದಿನ ಎಂಕ್ ಕೈತಲಿಲ್ಲದ ರಡ್ಡ ಆಂಟಿನಕಲ್ಲು ಬೊಕ ನಮ್ಮನ ಸಾರಿಗೆ ಪಿನ್ ಪಾರ್ದು ದಿಯರೆಪ್ಪುಂಡೆ ಪಣ ಎಂಕ್ ಸಾರಿ ಅಂತ ಶೋಕು ಗೊತ್ತುಂಡು ತುತ್ತಾರೆ ಅಂಚ 3 ಜನದ ಸಾರಿಗ್ಲ ಪಿನ್ ಪಾಡ್ದಿತ್ತೆ ಎಂಕ್ ವೀಡಿಯೋ ಮನ್ಪೇರ್ನೇ ನೆನಪಿಜಾಣ್ ಬೊಕ ಲಾಸ್ಟ್ಗೆ ಅಮ್ಮನ ಸಾರಿಗೆ ಪಿನ್ ಪಾಡ್ನ ನೆನಪಾಣ ಅಂಚೆ ಚೂರು ವೀಡಿಯೋ ಮಂದಿತ್ತೆ ಇನ್ನು ನೆಟ್ ಆ್ಯಡ್ ಮನ್ಪನಿಕ್ಲಿಗೆ ಹಾಯ್ ಗೈಸ್ ನಾನು ಬೇಲೆರ್ದೆ ಕಾರ್ಡ್ ಬೈದೆ ಬತ್ತದು ಅಂತ ಮೊಬೈಲ್ದ ವೀಡಿಯೋಸ್ ಮತ್ತು ಎಡಿಟ್ ಮನ್ಪೆ ಇತ್ತಂಡು ಬೊಕ್ಕ ಕೆಲವು ಯೂಟ್ಯೂಬರ್ಸ್ನ ವೀಡಿಯೋ ಮತ್ತು ಎಂತು ಪಂಚ ತೂ ಒಂದಿತ್ತೆ ಐತನೇ ಇಟ್ಟಾಚೆ ತೊಂದು ಇನ್ನು ನಾನು 4 ಗಂಟೆನಾಗ ಇಲ್ಲಡೆ ರೀಚ್ ಆಗ್ತೀನಿ ಬೇಗ ಬೈದೆ ಶುರು ನಾನು ಎಲ್ಲೇ ಸಂಡೇ ರಜೆ ಬೊಕ್ಕ ಮಂಡೆಲ ರಜೆ ಕ್ರಿಸ್ಮಸ್ ಅತ್ತ ಅಂಚೆ ರಜೆ ಇಂಕ ಸರ್ಲ ಮೇಡಮ್ಲ ಗಿಫ್ಟ್ ಕೊಡ್ತೀರು ಕ್ರಿಸ್ಮಸ್ ಲೆಕ್ಕಡು ಬೊಕ್ಕ ಕೇಕ್ ಕೊಡ್ತೀರು ಐನಿತ್ತೆ ಓಪನ್ ಮನ್ಪುಗ ಐತೆ ಎಂಕ ಕೇಕ್ ತಿನ್ಕಂದ ಆಸೆ ಒಂದುಂಡು ಅದನ್ನು ಓಪನ್ ಮನ್ಪುಗ ಒಂದು ಎಂಕ್ ಎನ್ನ ಸರ್ ಬೊಕ್ಕ ಮೇಡಮ್ ಕೊರ್ನಿ ಕ್ರಿಸ್ಮಸ್ ಲೆಕ್ಕಡ್ ಕೇಕ್
ಒಂದು ಓಪನ್ ಮನ್ಪುಗೈತೆ ನಮ್ಮ ಇಂಕ ಕೇಕ್ ತಿನ್ಕಂಡು ಆಸೆ ಅವನುಂಡು ಬೊಕ ಉಂದು ಬಾಕಿದ ಯಾನ್ ಬನ್ನಗ ಕನತೀನಿ ಲಡ್ ತಿಂಡಿ ಖಾಲಿ ಆದಿತ್ತು ದಾಲ ತಿನ್ನೋದಿಪ್ಪೊಡತ ಅವಲ ರಜೆಲ ಉಂಡು ನನ್ನ 2 ದಿನ ತಿನ್ನೋದಿಪ್ಪೊಡತ ಅಂಚ ಕನ್ತೀನಿ. ಮಿಲ್ಕಿ ಬಾರ್ ಚಾಕ್ಲೇಟ್ಲ ಕೊನೆ ಇದೆ ಇಂಕ ಇಷ್ಟ ಫೇವ್ರೆಟ್ ಕೊನೆ ಇದೆ ಇಲ್ಲ ತಿನ್ನೋಡು ಬೋರ್ ಆನಾಗ ತಿನ್ನೋದಿಪ್ಪೆರ ಆಪುಣತ ಅಂಚ ಐಟಿತ್ತೆ ಒಂಜಿ ಖಾಲಿ ಆದ್ಲಾಂಡ್ ಅಂತ ತಿಂದ್ಲಾಂಡ್ ಇತ್ತೆ ಕೇಕ್ ಓಪನ್ ಮನ್ಪುಗ ಎಂಚ ತುಕ್ಕ ಟೇಸ್ಟ್ ಇದೇನಿತ್ತೆ ಕಟ್ ಮನ್ಪುಗ ಕತೆ oh my god ತುಲೆ ಕೇಕ್ ಹೇರೆ ಬೋರ್ಡ್ ಕೇಕ್ ತುಲೆ ಇದು ಪ್ಲಮ್ ಕೇಕ್ ಎಂಕ್ ಇಷ್ಟ ಒಂದು ಕೇಕ್ ಏರೆಂಗ್ ಮಾತ ಇಷ್ಟ ಪಲ್ಲೆ ಕ್ರಿಸ್ಮಸ್ಗೆ ತಿಕ್ಕಿನ ಕೇಕ್ ಎಂಕ್ ಮಾತೆರೆಗ್ಲ ಏರ್ ಮಾತ ಕ್ರಿಸ್ಮಸ್ ಸೆಲೆಬ್ರೇಟ್ ಮಂತೊಂದುಲ್ಲೆರ್ ಮಾತೆರೆಗ್ಲ ಮೇರಿ ಕ್ರಿಸ್ಮಸ್ ಎನ್ನ ಲೆಕ್ಕಡ್ ಚೂರು ತಿಂದೆ ಕೇಕ್ ಶೋಕಿತ್ತು ಟೇಸ್ಟ್ ಉಂಡು ಅಂಚ ಚೂರು ತಿಂದೆ ಚೂರು ನನ್ನ ಬೊಕ್ಕ ತಿಂಪೆ ಒಂಜಿ 2 ಸ್ಪೂನ್ ಹೊಡೆದಿತ್ತು ತಿಂದೆ ಅತ್ತೆ ಬೊಕ್ಕದಾದ ಪಂಡ ಏನ ಮೋನೆನಿಕ್ಲೆ ಬೋರ್ ತೋಜೊಂದಿಪ್ಪು ಏನು ಎಣ್ಣೆ ಪಾರ್ದೆ ತರೇಕ್ ಅದು ಮಸ್ತ್ ಡ್ರೈ ಆಗಿತ್ತು ಹೇರ್ ಪೂರ ಪಂಡ ಡೈಲಿ ಬೇಲೆ ಪೋನಾಗ ಎಣ್ಣೆ ಪಡೊಂದು ಪೋಯರೆ ಅವು ಕಟ್ಟೊಂದು ಪೋರೆ ಸರಿ ಆಪುಜಿ ದುಂಬೆ ಈತು ಚುರುಕು ಜಲಿಪ್ಪುನಿ ಅವು ಎಲ್ಲಿ ತಬೀಲಕ ತೋಜುಂಡು ಅಂಚ ಇತ್ತೆ ಎಣ್ಣೆ ಪಾರ್ದೆ ನಾನು 2 ದಿನ ರಜೆ ಉಂಡತ ಅಂಚ ಎಣ್ಣೆ ಪಾರ್ದು ಇತ್ತೆ ಚೂರು ಒಯ್ಪಾಡನು ಕುಜಲ್ ಮಾತ ಫುಲ್ ಡ್ಯಾಮೇಜ್ ಆತನೇನ ಫುಲ್ ಅಂಚ ಬೊಕ್ಕದಾದ ಪಂಡ ನನ್ನ ಚಾಪರುಡು ಬಯ್ಯ ಆಪುಣೆಂಚ ರಾತ್ರಿ ಆಪುಣೆಂಚ ಪಗೆಲ ಆಪುಣೆಂಚ ಅಂದಿಜ್ಜಿತ್ತೆ ಅಂಚ ನನ್ನ ಎಲ್ಲೆ ಸಂಡೆ ಆಯ್ತಾ ಎಲ್ಲೆ ದಾದಾ ದೂರಣ್ಣ ಪೋಯಾರುಂಡ ಎಂಚಿ ನಾನು ಗೊತ್ತುಜಿ ನನ್ನ ತೂವೋಡು ಬೊಕ ಏನು ಬೇಲೆರ್ದು ಬನ್ನಾಗ ಅವೇ ತಿಂಡಿ ಮತ್ತು ಕನತೈತ ಬೊಕ ಪೂಲ ಕೊನತ್ತೆ ಅಪ್ಪೆಗೆ ಪಾಡ್ರೆ ಅಂದು ದೈವಂಡ ತಿಂಕ್ಲೆಲ್ಲಡು ಐಕ್ ಪಾಡ್ರೆ ಅಂದು ಕೊನತ್ತೆ 50 ರೂಪಾಯಿ ಮಲ್ಲಿಗೆ ಗಾಂಡ ಇಟ್ಟು ಫುಲ್ಲು ಒಂಜಟ್ಟಿ ಬರ್ಪುಜಿ ಒಂಜಿ ಚೆಂಡಿ ಇಪ್ಪುಜಿ ಇಟ್ಟು ಹಣ್ಣಲ್ಲ ಮಲ್ಲಿಜಿ 50 ರೂಪಾಯಿ ದಾವಲಿ ಪಂದು ಕೊನೋದು ಬರ್ತೆ ಗೀತೆ ವ್ಲಾಗ್ ಮನ್ಪೆರೆ ಎನ್ನ ಏಪಲದ ಡೈಲಾಗ್ ಒಂದು ವ್ಲಾಗ್ ಮನ್ಪೆರೆ ಇಜಿನಲ್ಲ ಹೆಂಗೆ ಟೈಮ್ ತಿಕ್ಕೊಂದಿಜ್ಜಂಚ ಕೋಡೆದ ಮುರಾಣಿದ ಮತ್ತು ವೀಡಿಯೋಸು ಕ್ಲಿಪ್ಪಿಂಗ್ ದೆತ್ತಿ ನಿನ್ನ ಮತ್ತು ಆ್ಯಡ್ ಮಂತದ್ದು ಪಾಡೊಂದುಲ್ಲೆ ನಾನು ಇನ್ನಿತ ವ್ಲಾಗ್ ನಿಡೆಗೆ ಎಂಡ್ ಮಂತಂದುಲ್ಲೆ ಗೈಸ್ ಎನ್ನ ವೀಡಿಯೋ ನಿಕ್ಲೆಗೆ ಇಷ್ಟ ಆದಿತ್ತನ ಪ್ಲೀಸ್ ಲೈಕ್ ಮನ್ಪುಲೆ ಬೊಕ್ಕ ನಿಕ್ಲ ಫ್ರೆಂಡ್ಸ್ಗೆ ಫ್ಯಾಮಿಲಿಗೆ ಮತ್ತು ಶೇರ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ನಿಕ್ಲ ಸಪೋರ್ಟ್ ಏನು ನಮಗೆ ತೇಪಲ್ಲ ಇಂಚನೆ ಎಪ್ಪಡಂದ್ಕೆ ನಂದುಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಲಾಟ್ಸ್ ಆಫ್ ಲವ್.